ಪಾಲಕ್ ಪನೀರಿಗೋಸ್ಕರ ಸೊ ಪನೀರ್ ನೀರುಳ್ಳಿ ಕೊತ್ತಂಬರಿ ಸೊಪ್ಪು ಟೊಮೆಟೊ ಬೀನ್ಸ್ ಮುಂಚಿ ಶುಂಠಿ ಗೀ ಬೊಕ್ಕ ಎಡೆ ಮುಂಚಿ ಕ್ಯಾರೆಟ್ ಟೊಮೆಟೊ ಲೊಂಡು ಸೊ ಬೊಕ್ಕ ಬಾಸ್ಮತಿ ದಾವತ್ ರೋಜಾನ ಬಾಸ್ಮತಿ ರೈಸ್ ಸೊ ನಾವೇನು 2 ಕಪ್ ದಾತು ತೆತ್ತೊಂದೆ ನಿಕಲೆ ಬಾಸ್ಮತಿ ರೈಸ್ ಬೇತೆ ಇಷ್ಟೆತ್ತು ನಾವೆಲ್ಲ ತೆತ್ತೊಂದಲ್ಲಿ ಎಂಕುನ್ ಮಸ್ತ್ ಇಷ್ಟ ಉಂಡು ಬೊಕ್ಕ ನೀರು ಪೂರ ತೆತ್ತು ಸರಿ ವಾಶ್ ಮಲ್ತದು ಬೊಕ್ಕ ಚೂರು ಉಪ್ಪು ಪಾಡ್ಲೆ ಬೊಕ್ಕ ಚೂರು ಲಿಂಬು ಪಾಡ್ಲೆ ದೇಪನ್ನಾಗ ನಂಗೆ ರೈಸ್ ಅಂಟ ತಿಕ್ಕುಜಿ ಅಂಚೆ ಪಾಡ್ದು ಅವೆನ್ ತೀಲೆ ಒಂಜಿ ಸೈಡ್ ಬೊಕ್ಕೊಂಜಿ ಸೈಡ್ ನಮ್ಮ ಬನೆಲೆ ದೀಲೆ ಪಾಲಕ್ ಪನೀರ್ ಅದೇ ಸೊ ಪಾಲಕನ್ ಸುರುಕು ದೆಕ್ಕಲೆ ಐರ್ ಬೊಕ್ಕ ಬೆಚ್ಚ ನೀರಿಗೆ ಪಾಡ್ದು ಅವೇನು ಕೊದಿಯರೆ ಬಿಡ್ಲೆ ಐರ್ ಬೊಕ್ಕ ಅವೇನು ಕೋಲ್ಡ್ ಮಲ್ತದು ಕೋಲ್ಡ್ ಆಯ್ ಬೊಕ್ಕ ಆಯ್ತಾ ಬೆಚ್ಚ ಪೋಯಿ ಬೊಕ್ಕ ಅವೇನು ಪೇಸ್ಟ್ ಮಲ್ಪ್ಲೆ ಪೇಸ್ಟ್ ಮಲ್ತದ ಇವಾಗ ಆಯ್ತಾ ಒಂಜಿ ಪೇಸ್ಟ್ ಒಂಜಿ ಸೈಡ್ ರೆಡಿ ದೀಲಿ ಸೊ ಎಣ್ಣೆ ಪೇಸ್ಟ್ ಒಂಜಿ ಸೈಡ್ ರೆಡಿ ಆಯ್ತು ತೊಲೆ ಸೊ ಒಂಜಿ ಪೇಸ್ಟ್ ರೆಡಿ ನೆಕ್ಸ್ಟ್ ಕೊಡೊಂದು ಸರಿ ನಮ್ಮ ನೀರುಳ್ಳಿ ಟೊಮೆಟೊ ಬುರಗೆ ತೊಂದೈತೆ ಅವೇನು ಪೂರ ಪಾಡ್ಲೆ ನೀರುಳ್ಳಿ ನೆಕ್ಸ್ಟ್ ಟೊಮೆಟೊ ಬೊಕ್ಕ ಟೊಮೆಟೊ ಆಯ್ ಬೊಕ್ಕ ಮುಂಚಿ ಪಾಡ್ಲೆ ಶುಂಠಿ ಪಾಡ್ಲೆ ಶುಂಠಿ ಬೊಕ್ಕ ಪುದೀನ ಕೊತ್ತಂಬರಿ ಸೊಪ್ಪು ಬೊಕ್ಕ ಬೊಕ್ಕ ಬೆಳ್ಳುಳ್ಳಿ ಪಾಡ್ಲೆ ಒಂದೇನು ಪೇಸ್ಟ್ ಮನ್ಪ್ಲೆ ಪೇಸ್ಟ್ ರೆಡಿ ತುಲೆ ಒಂಜಿ ಸೈಡ್ ಪನೀರ್ ಅವೇನು ಕಟ್ ಮಲ್ಪ್ಲೆ ಕಿಂಜ ಮಲ್ತದು ಬೊಕ್ಕ ಒಂಜಿ ಬನೆಲೆ ದೀಲೆ ಐಕೆ ಎಣ್ಣೆ ಪಾಡ್ಲೆ ಅವೇನು ಪನ್ನೀರನ್ನು ಫ್ರೈ ಮಲ್ಪ್ಲೆ ಫ್ರೈ ಮಲ್ಪುನಾಗ ಯಾನೈಕೆ ಒಂಚೂರು ಮಂಜಲ್ದ ಪೊಡಿ ಬೊಕ್ಕ ಮುಂಚಿದ ಪೊಡಿ ಪಾಡ್ದೆ ಸೊ ನಿಕಲೆಗ್ಲ ಪಾಡ್ರೆ ಇತ್ತಂಡ ಪಾಡ್ಲೆ ಅವೇನು ಮಲ್ತದು ಫ್ರೈ ಮಲ್ಪ್ಲೆ ಶೋಕು ಟೇಸ್ಟ್ ಬರ್ಕೊಂಡು ಸ್ಮೂತ್ ಆಪುಂಡು ಒಂಜಿ ಪಾಡ್ನಾಗ ಅಂಚ ನೆಕ್ಸ್ಟ್ ಅವೇನು ರೆಡಿ ದಿಯೆ ಬೊಕ್ಕೊಂದು ಸೈಡ್ ಏನು ಕುಕ್ಕರ್ ದಿಯೆ ಕುಕ್ಕರ್ಗೆ ಒಂಜಿ 2 ಸ್ಪೂನ್ ದಾತು ಗೀ ಪಾಡಿಯೆ ಐರ್ ಬೊಕ್ಕ ಒಂದು ಪೂರ ಗರಂ ಮಸಾಲ ಪಾಡಿಯೆ ಚೆಕ್ಕೆ ನಿಖಿಲೆ ಪೊಡಿತಿನ ಪೊಡಿ ಪಾಡೋಲಿ ಚಕ್ಕೆ ಹಿಡಿತಿನೆಲ್ಲ ಪಾಡೋಲಿ ಸೊ ಐಕೆ ನೀರುಳ್ಳಿ ಆ್ಯಡ್ ಮಲ್ತೆ ಐರ್ ಬೊಕ್ಕ 3 ದಿತ್ತಿನ ತರಕಾರಿ ಏನು ಬೀನ್ಸ್ ಪಂದಿತ್ತೈತೆ ಬೀನ್ಸ್ ಪಾಡಿಯೆ ಕ್ಯಾರೆಟ್ ಪಂದಿತ್ತೈತೆ ಕ್ಯಾರೆಟ್ ಪಾಡಿಯೆ ಅವೇನು ಸರಿ ಫ್ರೈ ಮಲ್ತೆ ಐರ್ ಬೊಕ್ಕ ನಮ್ಮ ರೆಡಿ ದಿತ್ತಿನ ಟೊಮೆಟೊ ನೀರುಳ್ಳಿದ ಪೇಸ್ಟ್ ಉಂಟೆ ಅವೇನು ಆ್ಯಡ್ ಮಲ್ಪ್ಲೆ ಐರ್ ಬೊಕ್ಕ ನಮ್ಮ ಪಾಲಕದ ಪೇಸ್ಟ್ ಮಲ್ದಿದ್ದ ಅವೇನು ಪಾಡ್ಲೆ ಒಂಜಿ ಸೈಡ್ ನಮ್ಮ ಪನೀರ್ ರೆಡಿ ಮಲ್ದಿದ್ದತೆ ಅವೇನು ಪಾಡ್ಲೆ ಪನೀರ್ ನೆಕ್ಸ್ಟ್ ಏನಕ್ಕೆ ಆ್ಯಡ್ ಮಲ್ತೆ ಬಿರಿಯಾನಿ ಮಸಾಲ ನೆಕ್ಸ್ಟ್ ಚಿಲ್ಲಿ ಪೌಡರ್ ರುಚಿಗೆ ತಕ್ಕ ಉಪ್ಪು ಪಾಡ್ಲೆ ನೆಕ್ಲೆಗೆ ಎತ್ತು ಬೋರ್ಡ್ ಅದು ಉಪ್ಪು ಪಾಡ್ಲೆ ಪಕ್ಕ ನನೆ ತಿದ್ದಿನ ನಮ್ಮ ರೈಸ್ ಉಂಡತ್ತೆ ಅವೇನೇಕ ಆ್ಯಡ್ ಮಾಡ್ಲೆ ಸೊ ವಿಸಿಲ್ ಪೌಡರ್ ಬಕ್ಕ ಬಿರಿಯಾನಿ ರೆಡಿ ತುಲೆ ಎಂಚಾತು ನಂದು ನಿಖಲಿಗೊಂದು ರೆಸಿಪಿ ಇಷ್ಟ ಆದಿತ್ತಂದ್ರೆ ಲೈಕ್ ಮಲ್ಪ್ಲೆ ಬಕ್ಕ ಟ್ರೈ ಮಲ್ಪ್ಲೆ ಥ್ಯಾಂಕ್ ಯು.